ಶೇಷದೇವರು ಮಟ್ಟಿಲಿಡು ನನ ದೋಷದಾತಿನಿ ಜೈದಿದೇವರೇ ಆಶೇಷದೇವರಿ ಮಟ್ಟಿಲಿಡಿನ ದೋಷದಾಸ್ತಿನಿ ಜೀದಿ ಒಂಜಿ ಅಭಿನಯ ಬೋರ್ಡ್ ಮರೆ ದೋಷದಾತಿನಿ ಜೀದಿ ದೇವರಿ ಶೇಷದೇವರಿ ಮಟ್ಟಿಲಿಡಿನ ದೋಷದಾತಿನಿ ಜೈದಿ ದೇವರೇ ಆಸೆ ದುಡಲಿದ ದೇವಿ ಭಕ್ತಿನಿ ಕಾಶಿ ಮೇರೆ ಒಂದೇ ಆ ಕಾಶಿನಾಥೆ ಕಾಶಿನಾಥೆ ಆಸೆ ದುಡಲಿದ ದೇವಿ ಭಕ್ತಿನೇ ಕಾಶಿ ಮೇರೆ ಒಂದೇ ಆಸೆ ದುಡಲುದ ದೇವಿ ಭಕ್ತಿನಿ ಕಾಶಿ ಮೇರೆ ಒಂದೇ ಶೇಷದೇವರಿ ಮಟ್ಟಿಲಿಡಿ ನನ್ನ ದೋಷದಾತಿನಿ ದಿದಿ ದೇವರಿ ಆಸೆ ದುಡಲಿದ ದೇವಿ ಭಕ್ತಿನಿ ಕಾಶಿ ಮೇರೆ ಒಂದೇ ಲಕ್ಷ್ಮೀ ದೇವರೇ ಭಕ್ತಿ ಕಾಚೆ ಕುಳ್ಳುನಲ್ತೆ ಬಾಂಬು ಮಾರೆ ಕುಳ್ಳುನಲ್ತೆ ಬಾಂಬುನತ್ತು ಇಂದೇ ನಮ್ಮ ಮಾತ ಕಂಡವಟೆ ಕಾಸುತ್ತು ನಕ್ಲು ನಮಕ್ಕ ಮಾತೆಕ್ಲ ಕಾಸುಡು ಬೋಡೈನ ವ್ಯವಸ್ಥೆ ಆಪುಂಡು ಚಿಲ್ಲರೆ ಊರ್ಲು ಅಬೇ ಚಿಲ್ಲರೆ ಊರ್ಲು ದತ್ತು ಮರ್ಯಾದೆ ಕಮ್ಮಿ ಆಪುಂಡು ಐಕ್ ಕುಳ್ಳುನಾಲ್ ಪಡ್ದೆ ನಲಿಪುಂಡು ಉತ್ತಾರ ಕಾಸುತ್ತು ನಕ್ಲು ಒಂಜಿ ಗಾಡಿಡು ಪೋಪೇರು ಉಬಿಪೇರ ಉಬಿಪುಂಡ ಬರಿಟ್ ಒಂಜಿ ಒಂಜಿ ಕುಪ್ಪಿದಿ ಒಣ್ಣು ದೆತ್ತ ಐಕೆ ಉಬಿದಿ ಮಲ್ಲಸ್ತಿಗೆ ಆ ಅವು ನಮ್ಮ ಅಂಚ ಮಾತ ಮಾತೆಕ್ಲ ಲಕ್ಕದ ನಲ್ತಿನ ಮಾತ ಮಲ್ಲಸ್ತಿಗೆ ಕಮ್ಮಿ ಆಪುಂಡು ಕನಸ್ತಿಗೆ ಆ ಅಂಚ ಬಾರಿ ಕಾಸು ಕಂಡಾಟೆ ಕಾಸು ಕಾ ಎಂಡ ಕಾಸುತ್ತಿನ ತೂದೆ ಎಣ್ಣ ಅಮ್ಮೆ ಎಂಕ್ ಬುದಾರ್ದಿತ್ತೀನಿ ಒಂತೆತ್ತು ಕಂಡಾಟೆ ಕಾಸುಂಡು ಐತು ಇತ್ತಿನೇನು ತೂದೆ ಎಣ್ಣ ಅಮ್ಮೆ ಎಂಕ್ ಬುದಾರ್ದಿತ್ತೀನಿ ಕಾಶಿನಾಥಿ ಕಾಶಿನಾಥಿನ ಕಾಸುತ್ತಿನಕ್ಕೆ ಕಾಶಿನಾಥಿ ಆ ಅಂಚ ಆ ಬುಕ್ಕ ದಾದ ಗೊತ್ತನೆ ಬೇರೆ ಕಾಸು ಮಾತಿರಲ್ಲ ಅಪಜತಿ ಆ ಕಾಸು ಬಂಡ ಎಂಚಿನವು ಲಕ್ಷ್ಮಿ ಬಂಡ ಚಲಂಚಲೆ ಚಲಂಚಲೆ ಚಂಚಲೆ ಚಂಚಲೆ ಐಕ್ ದಯಪಡ್ನಿ ಚಂದಿ ಆ ದಯಪಡ್ನವು ಅವು ಕಾಸು ಮಾತಿರಲ್ಲ ಕೈಟ್ ಉಂತುಜಿ ಐಕ್ ಕಾಸುಗಳ ಉಂತು ನಂಜಿ ಜಾಗ ಅಲ್ಪ ಮಾತ್ರ ಉಂಟು ಬೊಕ ಅನೆಬ್ಬರದ್ಯ ಕೆಲವು ಕೋಟಿಗಟ್ಟಲೆ ತಿಕ್ಕಂಡಲ್ಲ ಮನದಲ್ಲಿ ಪೋಪುಜ ಯೋಗ ಬೋಡು ಯೋಗ ಭಾಗ್ಯ ಅಂದು ಮಾತ ಇತ್ತಿನ ಮಾತ್ರ ನರಮಣೇನೆ ಪೊರ್ಲುಡು ಬದುಕೇರ ಸಾಧ್ಯ ಉಂಡು ಬುಕ್ಕ ಅನೆಬ್ಬರ ಬರೆ ಇನ್ನೇನುಂಡತಿ ಜನ್ಮೋಡು ಏರೆಡ್ದಿಲ್ಲ ಪದ ಪಗ ಇರಂಜಿ ಕತೆ ಅನ್ಬೇಕೆ ಒಂಜಿ ಊರುಡು ಭಾರಿ ಮುಗಿಯುವ ಅತ್ತು ಕತೆ ಬೇಗ ಮುಗಿಯುಂಡು ಅವನು ಮಲ್ಲುಂಡು ಕತೆ ಇರೆ ಬೋಟಂಡೆ ಎಲ್ಲಿ ತುಂಡು ಮಲ್ತ ಇರೆ ಬೋಡ ಇಲಕ ಮಲ್ತೊನ್ನ ಅಂಚ ಒಂಜಿ ಊರುಡು ಬಾರಿ ಮಲ್ಲ ಅಣೆಬರ ಓದು ನಂಜಿ ರುಚಿಕುಲು ಇತ್ತೇರಿಗೆ ಋಷಿಕುಲು ಗೊತ್ತನೆ ಅಣೆಬರ ಓದ್ಯಾರ ಅದೇನ ಒಂಜಿ ದಿನ ಪುಲ್ಯ ಕಣ್ಣಿಂಚ ಕಡವರಿ ಪೋಣ ಒಂಜಿ ತಲೆ ಬುರ್ಡೆ ತಿಕ್ಕಂಡು ತಲೆ ಬುರ್ಡೆ ಗೊತ್ತುಂಡೆ ಕೋಪುಡಿ ಕೋಪುಡಿ ಒನ್ ಪೇರು ಮಂಡೆ ಬುರ್ಡೆ ಬುರ್ಡೆ ಅವು ತಲೆ ಬುರ್ಡೆ ಅನ್ಬಿಡು ಅಯ್ಯೋ ಅಂತ ಐಟ್ ಈ ಒಂಜಿ ಓದುನ ಅಭ್ಯಾಸತ್ತನೇ ಆಗಿ ತಿಂಡಿದ ಹಾಕಾಜಿಲ್ಲ ತಿಕ್ಕೆಟ್ಟಿಗೆ ಓದು ದೆತ್ತೆರು ಓದಿ ಓದನಂದೆತ್ತ ಮಂಡೆಡ್ ಬರೆದಿತ್ತಿನ ಅನೆಟ್ಟು ಬರೆದಿತ್ತಿನ ಬಡತನತ್ತಲಿ ಜನನಂ ಕಡಲ ತೀರತ್ತಲಿ ಮರಣಂ ಎಣಿಯಂ ದುರ್ವಿಧಿ ಮಲಯಾಳ ಮಲಯಾಳದ ಬ್ರಹ್ಮಿಯರು ಬರೀತಾನೆ ಅಂದ ಬುಕ್ಕ ಅನೆ ಬರೆಯಕ್ಕು ಬರೆಯ ಭಾಷೆ ಅವನು ಆ ಜನ ತಪ್ಪವನು ಮರಿ ವಾ ಭಾಷೆ ಗಂಡ ಅಂಚ ಅಪ್ಪ ಆರು ಓದಿರತ್ತ ಓದಿಟ್ಟಿಗೆ ರುಸುಕ್ಲಿಗೆ ಮಂಡೆ ಚಾಂಡ್ ಬಡತನತ್ತಲಿ ಜನನ ಬಡತನಡೇ ಬುಟ್ಟಿ ಕಡಲ ತೀರತ್ತಲಿ ಮರಣ ಕಡಲ ಬರಿಟ್ ಮತ್ತು ಪೂರ್ತು ಸೈತ್ಯ ಆತ ಐದು ಮಲ್ಲ ಗ್ರಾಚಾರ ಉಂಡ ಎನಿಯಂ ದುರ್ವಿಧಿ ಸೈತ್ಯ ಬುಕ್ಕಲ ಈ ಬುರುಡಿಗೆ ದುರ್ವಿಧಿ ಅಂಚಿನ ಸೀತವಾತ ಮುಂಡು ಇಲ್ಲಡಿ ಇಲ್ಲಡಿ ಕೊಂಡು ಮರತ ಎದುರುಡು ಮರತ ತೂಂಬುಡ್ತೀನಿ ಇಚನ್ನ ಏಪಲ ಪುಲ್ಯಕಾಂಡ ಲೆಕ್ಕ ದುರ್ವಿಧಿ ಅಂಚಿನ ತೂಡತಿ ಪುಲ್ಯಕಾಂಡ ಲಕ್ಕೊಂಡು ಚೆಂಬುವ ತುಂಪು ಮರತ ಮುದೇವಿ ಪಲ್ಪು ಪೊನ್ನಗ ಪೋದುಂಚ ತೂಪುನಿ ಮಂಡೆ ತೂಪುನ ಐಕ್ ನೀರು ಮೈತು ಬರ್ಪುನು ಒಂಜಿ ನಾಲ್ ಸರ್ತಿ ಬುಡೆದಿತ್ತು ಇಯಾಳು ಬೊಕ್ಕ ಬುಡೆದಿಗ್ಲ ಒಂಜಿ ಸಂಸಾರ ಪುಲ್ಯಕಾಂಡ ಒಂಜೇ ಪುರ್ತುಗು ಲಾಕೊಂದು ಓಡಿ ಈ ಜನ ಈ ಜನ ತಮ್ಮಾಡಿ ಪೋಪು ಒಂಜಿನ ಬೆರಿಯೇ ಪೋಯಲ್ಗೆ ಪೋಂಡು ಈ ಜನ ಇಂದ ನಿಂಚ ಮಂಡೆನ್ ತೂಂಡು ನೀರು ಮೈತು ದೆಕ್ಕದು ದೀದ್ ಬತ್ತನು ಬಳೆ ಬೆಚ್ಚಾಂಡು ಎನ್ನ ಕಂಡನೆ ಮರಳು ಮಿನಿ ಶುರು ಆತನ ಇಂದು ಏರ್ನ ತಲೆ ಬುರುಡೆ ಆದಿಪ್ಪು ಅಲ್ಲ ಮಂಡೆ ಬೇತೇನೆ ಬೆಲ್ತಿಂದು ಒಳ್ಳೊಂದು ಬೇರ್ನ ದುಂಬುದ ಕಾಯಿತೆ ಒಳ್ಳೆ ಚೆನ್ನೈದಾಲ್ನ ಮಿನಿ ಆದಪ್ಪ ಆಡೇಜಿ ಬಲೆಗೆ ಪಾತದ ಮಂಡೆನ ಕೊಡ್ತದ ಕುಂಟ ಒಂಜಿ ಬೆಟ್ಟ ಮಂಡೆ ಪೊಡಿ ಪೊಡಿ ಅಂಡ್ ಆತ ಹೊರತು ರುಚಿಗಳು ಲೈ ತಿಂಡಿ ಇನ್ನೊಂತೀರಿ ಬೊಲ್ಪುದ ಆರು ಅಲ್ಪಡ್ದೆ ಕಂಡಿಡೆ ನಿಲ್ಕು ತುದು ಬಂಡಿರ್ಗೆ ತಿಂಡಿ ತಿಂಡಿ ಸಜ್ಜಿಗೆ ಎಂಚಿನ ಏಕಾದಶಿ ತಾನೆ ಇದೇ ಅವು ಕಥೆಕ್ಕಿನ ಮತ್ತೆ ವಿಮರ್ಶೆ ಅಲ್ಪರಿ ಜೈತ ಕಡೇತ ನೀತಿ ಅಂಚಿನ ಐನು ತೆರಿಯೋನಿ ಗೊತ್ತಾಡ ಬೊಕ್ಕ ಅಂಚ ಆತ ಹೊರತು ಬೇರೆ ತೂತ್ ಬಂಡಿರ್ಗ ಎಣಿಯಂ ದುರ್ವಿಧಿ ಬಂಡ ಒಂದು ಸಾಹಿತ್ಯ ಬುಕ್ಕಲ ಪಡಿ ಆಯ್ನತ ಅಂಚ ಹಣೆ ಬರ ಬನ್ಪುಡು ಉಂಡತೆ ಸಾಹಿತ್ಯ ಬುಕ್ಕಲ ಬುಡುಪುಜಿ ಬೇರೆ ಕೆಲವು ಜನಕ್ಕೂ ಕೋಟಿಗಟ್ಲೆ ಕಾಸುಪ್ಪುಂಡು ನಿದ್ರೆ ಅರ್ಪುಂಡ ಆ ನರಮಣಿ ಪ್ರಪಂಚೋಡು ಕಾಸು ಕೊರ್ದು ದೆತ್ತೊಂಡ್ರೆ ಅವನ ವಿಷಯಗಳು ಬಂಡ ಒಂಜಿ ರಡು ಮೂಜಿ ಮಾತ್ರೆ ಒಂಜಿ ತೆಲಿಕೆ ಒಂಜಿ ನೆಮ್ಮದಿ ಒಂಜಿ ನಿದ್ರೆ ಬೊಕ್ಕ ತುಳಿ ಐಟ್ ಕಾಸುತ್ತೆ ಅಂದ ಪಾಪದ ಏನ್ ತುಳಿ ವಾ ತೆಲಿಕೆ ವಾ ನೆಮ್ಮದಿ ವಾ ನಿದ್ರೆ ನಮ್ಮಡ ಕೈಟ್ ಕಾಸು ಹೆಚ್ಚಾಪುಂಡ ನೆಮ್ಮದಿ ತಪ್ಪುಂಡು ನೆಮ್ಮದಿ ತತ್ತಂಡ ನಿದ್ರೆ ಅರ್ಪುಜಿ ನಿದ್ರೆ ಬತ್ತಜ ಮನದನಿ ತೆಲಿಕೆನೆ ಅರ್ಪುಜಿ ತೆಲಿಪನಕ್ಲೆ ತೂಂಡ ಬೆಚ್ಚಾಣ ಮೆಂಬೆ ನನ್ ತೂತು ತೆಲಿತೇನೆ ಅಂದ್ ಐಕ್ ಅಂಚ ಇನ್ನಿತ್ತ ಯಾನು ಆ ವಿಷಯ ಬಿಡ್ದು ಓಡಿ ಓಡಿ ಪೋನು ಬೇರೆ ಪುದರ್ ಕಾಸಿನಾತೇನು ಕಾಸು ಕಂಡಾಟೆ ಉಂಡು ಬೇರೆ ದಾಂಡೆ ಅಂತ ಪನ್ನೆ ಬುಲೇದು ಗರ್ಗ ಯಾತೆ ಅಂಡ ನಾನೊಂಜಿ ರಡ್ಡು ವರ್ಷ ಗರಿಂದ ಮದಿಮೆ ಅಂಡ ಬೊಕ್ಕ ಜೋಕುಲೆ ಯಾವಂದ ಅಂದ್ರೆ ತೋಜು ಬುಕ್ಕ ಇನ್ನೊಂತ ಕಪ್ಪು ಅನ್ಪುನತ್ತ ಸಾವು ಸುರುಟ್ ಒಂಜಿ ರಡ್ಡು ಬೊಲ್ದು ಐಕಿಂಚ ಕಪ್ಪು ಪೂಜೆ ಬೇರೆ ಆ ಪೂಜಿನ ಕಪ್ಪು ಪೋನಗ ಅಲಕ್ಕ ಒಂಜಿ ಬುಡೇನೆ ಬೊಲ್ದು ಆತನ ಜೇಂಚಿನ ಅತ್ ಮಲ್ಲೆತ್ತಿ ಅವು ಬೊಕ್ಕ ಐಕ್ ದಾಯ್ತ ಅನ್ಪುನೆ ಅಂಚ ಇತ್ತೊಂಜಿ ಈತ್ ಸಮಯ ಅಂಡಲ್ಲ ಮದಿಮೆ ಆತಿಜಿ ಮದಿಮೆ ಆತಿಜಿ ನಂಗೆ ಬೇಜಾರಿದ್ದಿ ಮದಿಮೆ ನಾನೊಂಜಿ ರಡ್ಡು ವರ್ಷ ಕರಿದಾಂಡಲ ತೊಂದರೆ ಇತ್ತು ಅಂಡ ಒಂಜಿ ಬುಡೆದ್ದಿಲಕ್ಕ ಒಂಜಿ ಎಂಚ ಒಂಜಿ ಒಂಜಿ ಲೆಕ್ಕ ಬಂಡೆಂಚಿನ ಅಂತೆ ಬುಡಿದಿಲಕ್ಕ ಒಂಜಿ ಕುಸಾಲ ಬೇರೆ ಒಂಜಿ ಪೊರ್ತು ಬೇರೆ ಜನ ಬೊಡೆತ್ತೆ ಬೇರೆ ನಂಗೆ ಚೆಂಡೆನೆ ಬೊಟ್ಟು ಹೊಡೆದುಜ್ಜಿ ಮತ್ತೆಲ್ಲ ತಿಕ್ಕಂಡಲ್ಲ ಯಾ ಊರು ಬೊಟ್ಟು ಒಂಜಿ ಆಸೆ ಆಪುಜ ಅಂಚ ಅತ್ತು ವಿಷಯ ಅಂಚ ಎಂಕ ತೇನೆ ನಿಗಂಟು ಮಾಡ್ತೀನಿ ಇರಲ್ಲ ಒಂಜಿ ಈತ ಗಟ್ಟದಂತ ಕೆಲವು ತಿಕ್ಕಿರತ್ತೆ ಅಂಡ ಇಂಚ ಅಂಚಿಡ್ದು ಮತ್ತೆ ಇಂಚು ಊರು ಬರ್ತಿರತಿ ಭಾಷೆ ಮಾತ ಒಂಜಿ ಚೂರು ಗೊತ್ತು ಚೆನ್ನಕ್ಕ ತಿರ್ಗಲಿ ಮಂಗೆ ಅಲ್ಪರೆ ಸುಲಭ ಮಂಗೆ ಅಲ್ತ ಉಳಕಾಯಿ ಮಲ್ತೊಂಡ ಬೊಕ್ಕ ಮದಿಮೆ ಅನಗ ಮದಿಮೆ ಒಂಜಿ ವಾರ ದುಂಬಾಲೆಗೆ ದಲ ಚಿಲ್ಲಾರಿ ಕೊರ್ತು ರಡ್ಡು ಜೋರು ಮಲ್ತು ಬುಡ್ಡ ಆಳು ಬುಕ್ಕ ಹೋಗು ಜಲ ಊತಜಿ ಓಲ್ ತೂಪುನೆ ಚತಿ ಒರ್ತಿನ ತೂತೆ ಏ ಪಲ ತೂಪೆ ಬೇರೆ ಪೂ ಮಾರು ನಾಳು ಪೂತಾಲ್ ಪೊಣ್ಣು ಪೂತಾಲ್ ಪೊಣ್ಣು ಪೂತಾಲ್ ಅಂಚ ಪೂತಾಲ ಪೊಣ್ಣು ಪೂ ಮಾರ್ನಾಳು ಅಜನ ಕೊಂಜ ಹತ್ರವನೇ ಕೇನು ಎಡ್ಡೆನ್ನ ಕಪಕ ಎಂಟ್ಲ ಎಡ್ಡೆನ್ನ ಪಾತೇರನ್ನ ನಿಜ ಬೇರೆ ಮುಕ್ಕಾಲು ಗಂಟೆ ದಟ್ಟು ಮಾತ ವಿಂಗಡಣೆ ಮಲ್ತೊಂಬಂಡು ಪೊರ್ತೇತ್ ಪೋಡಿ ಬುಕ್ಕ ನಿಕ್ಕು ಪುರ್ಸೊತ್ತು ಕೊರ್ಕಾವ ಅಂಚ ಓಳು ಅಂತೀನಿ ಪೂತ ಪೊಣ್ಣು ಪೂ ಮಾರ್ನಾಳು ಪೊಣ್ಣು ಅಂಚ ಆಲಿ ಪೊರ್ಲುಂಡು ಮೋನೆಂತ ಞಾಕಿ ನ್ಯಾಯಿಲೆಕೊಂಡು ಆಂಡಲ ಮೈಕಟ್ಟು ಮತ್ತೆ ಎಡ್ಡೆ ಅಂಚ ನೋಡ ಕಾಸುಂಡೆ ಬಡೈನತ್ ಅಂಚ ಬೇರೆ ಮತ್ತೆ ಮುರಣ್ಣಂಜಿ ಪೊಸ ತಿಲ್ಲೊಂಜಿ ಕಟ್ಟೆ ಅಂದು ಅಂದೆ ಆಲೆಗ್ ಆಲೆಗ್ ಐನು ಕೊರಂಡ ಅವಳು ಇತ್ತನಾಳೆ ನನ್ನ ಬಿದಾಯವಾಡ ಬೊಕ್ಕ ಉಂಡ ಅತ್ತೆ ನನ್ನ ಬತ್ತನಾಳೆ ಇತ್ತನಾಳೆ ಬತ್ತನಾಳೆ ಅಂಚ ಇಲ್ಲಿ ಇಲ್ಲಿ ಮತ್ತೆ ಭಾರಿ ವ್ಯವಸ್ಥೆ ಬೇರೆ ಭಾರಿ ವ್ಯವಸ್ಥೆ ನಮ್ಮಡ ಮತ್ತೆ ನಮ್ಮಡ ಇತ್ತಿನ ಉಂಡು ಕಾಸತ್ತಿನ ಉಂಡತಿ ನಂಗೆ ಅವು ಮುಗ್ಯಂದ ನಿದ್ರೆ ಅಂಚಿನ ವಿಶೇಷ ಆಯ್ತು ಮರೆ ನೀನಿಲ್ಲ ಎಂಚಿನ ವಿಶೇಷನ ಇಲ್ಲಿ ತೊಲೆ ಬೈದಾರೆ ಇದು ಬಲೆ ಅವರ ಇರ್ ಬಲೆ ಇರ ಇಟ್ಲೆ ಈರೆಣ್ಣ ಬೆಂದಿರ್ದಡೆಯಲ್ಲಿ ಏರ್ಲೆಜ್ಜನ್ನ ಬೆನ್ನ ಬೆಂದಿರ್ಗೊಲಿ ಏನ್ ಯಾನಪ್ಪೆ ನೀರು ನಿನ್ನ ಬೆಂದಿರ್ಗ್ಲಿ ತೋಪೆ ಬೆಂದಿರು ತೂನಗ ಗೊತ್ತಪ್ಪ ನರಮನೆ ಆಯ್ನ ಜೋಡು ಬೆಂದಿರು ರಡ್ಡು ತೂನಗ ಆಯ್ನ ಯೋಗ್ಯತೆ ತೆರಿಪುನೆ ಅಂಚತ್ತಿ ವಿಷಯ ಕೇಳಿ ನರಮಣ್ಯನ ಸುರುಕು ಜೋಡು ತೂಡು ಜೋಡು ಸುದ್ದ ಉಂಡ ಮನಸ್ಸು ಸುದ್ದ ಉಂಡು ಒಂದು ಲೆಕ್ಕ ನರಮಣ್ಯ ಇಲ್ಲಲ್ಲ ಅಂಚನೆ ಇಲ್ಲಲ್ ಪಣಗ ಬೆಂದಿರು ಸುದ್ದ ಉಂಡ ಇಲ್ಲು ಸುದ್ದ ಉಂಡು ಒಂದು ಲೆಕ್ಕ ಎನ್ನ ಬೆಂದಿರು ಎಂಚುಂಡು ಗೊತ್ತುಂಡಿ ಬೆಂದಿರು ದೊಲೆ ಪಣ ನಿಕ್ಲಾತ ಬೆಂದಿರು ದಿನಕ್ಕೂ ಒಂಜಿ ಒಂಜಿ ಮುರಿಯತಿ ಏಪಲ ಒಂಜೇ ಮುರಿಯ ಅಂದೆ ಇಂಚತಿ ಕಾಲ್ತದೆ ಬರ್ಪುನತ ಎನ್ನ ಬೆಂದಿರ್ಗೊಲಿ ಪೊರ್ತುಗೊಂಜಿ ಮೂರಿ ಬೊಲ್ಪುಗು ಚಿತ್ತು ಪುಲಿತ ಮುರಿ ಮಧ್ಯಾಹ್ನ ಮಧ್ಯಾಹ್ನ ಒಂದ್ ಬಣ್ಣ ಮಲ್ಲಿಗೆದ ಪರಿಮಳ ಬುಕ್ಕ ಬಯ್ಯ ಬಯ್ಯ ಒಂದ್ ಬಣ್ಣ ಗೋಂಕುದ ಪರಿಮಳ ಬುಕ್ಕ ರಾತ್ರಿ ರಾತ್ರಿ ಒಂದ್ ಬಣ್ಣ ಚಟ್ಟ ಮಾಡಿದೆ ಸಾವುದಾಡಿ ಒಬ್ಬ ನಾನು ಚಟ್ಟ ಮಾಡಿದ ತತ್ತಿ ಅವು ಅಂಚ ಅವು ಉಲ್ಪಡ್ದು ಬರ್ಪುನೆ ಆರು ಆರನ ಬೆಂದಿರ್ದೇನು ಪಾತೆ ಅವು ಗುರಿ ಹಿಡ್ದಿ ಗುರಿ ಹಿಡ್ದೇ ಬರ್ಪು ಬೆಂದಿರ್ದ ಗುರಿ ಹಿಡ್ದು ಬುಕ್ಕವಾ ಗುರಿ ಹಿಡ್ದು ತಾರೆದೇವ್ರು ಹಿಡ್ದ ಬೆಂದಿರ್ದ ಗುರಿ ಹಿಡ್ದೆ ಬಂಡವು ಮುಲ್ಪದತ್ತು ಪಿದಾಯೂರ್ದ ಬೆಂದಿರ ಅಯ್ಯೋ ಪಿದಾಯೂರ್ಗು ಬೋಪನೆ ಸಾವುಗೆ ಬೋಪನೆ ಛೇ ಪಿದಾಯೂರ್ಗು ಬೋಪನೆ ಹತ್ತು ಸ್ವಾಮಿ ಪಿದಾಯೂರ್ದ ಮತ ವ್ಯವಸ್ಥೆಲು ಮತ ಉಂಡತೆ ಪೀಂಟೌನ ಒಯ್ಪುನ ಬುದ್ದುನ ಕಟ್ಟುನ ಮತ ಪಿದಾಯೂರ್ದ ಬೆಂದಿರ್ ಅಂಚ ನೀರು ಮಾತ ಇಂಚ ಪೋದು ಉಂತು ನಾಂಡು ಉಂತು ಗೋಡೆಗೆ ಕೈ ದಿನಕ ಬೊಸೂಲ ಬುರ್ನೆ ಬೊಸೂಲ ಸೀದಾ ಗೋಡೆ ಮಗುರು ನಿಂಚಿನಿಕ್ ಗೋಡೆ ಕೈ ದಿನಕ ನೀರು ಬುರ್ನೆ ಇಂಚಿದ ಮೇಕ್ ಕೈ ದಿನಕ ಆಡೆಗೆ ನುರೆಕಾಯ್ದ ಪೊಡಿ ಬುರ್ನೆ ಪಿರಂಚ ಪಿರಾವು ಇಂಚ ಕೈ ಬತ್ತ ನಾಂಡು ರಡ್ಡು ಬರ್ಪುಂಡು ತಿರ್ಗೊಂದು ಇಂಚ ಅವು ದೆಕ್ಕಿಯರೆ ನಮ್ಮನ್ನು ನಮ್ಮನ್ನು ಮತ್ತೆ ದೆಕ್ಕು ನಾವು ಗಾಡಿ ದೆಕ್ಕ ಪಿದಾಯರು ಗಾಡಿ ದೆಕ್ಕಾಯರು ಅಂತ ಲೆಕ್ಕ ತಿರ್ಗೊಂದು ಬರ್ತದ ಇಡೀ ನೂರೆ ಐಟೆ ನೆಟೆ ಮಾತ ತಿರ್ಗೊಂದು ಇಡೀ ಇಡೀಟೆ ಮಾತ ದೆಕ್ಕೊಂದು ದೆಕ್ಕೊಂಡ್ ಹೋಗ್ಬೋದು ಅಂಚ ಬಾರಿ ಮೇಯ್ వచ్చారు ಇಡೀ ದೆಕ್ಕೊಂಡು ಸುರ್ಪು ಪೊರ್ಲು ಕಿರ್ಂಬು ಕಿರ್ಂಬು ಬೆರಿ ದೆಕ್ಕೇರೆ ಅಲ್ಪ ಒಂಜಿ ಕಲ್ಲು ಉಂಡು ಐಕೋದು ಉರ್ಪುನೆ ಪೋಪೆ ಅಜನ ಇಂಚಿನ ಬುಡಲೆ ನೆಟ್ಟೆ ಬತ್ತಿನ ಇಂಚ ಬತ್ತಿನಕ್ಕೆ ಪಿರಾವುಡೆ ಪೋಯರೆ ಸಂಕರನ ಎಣ್ಣ ದೆಟ್ಟೆ ಮಾತ ಬೋಪುನ್ ಗೊತ್ತು ಇಂಚ ಮಾತ ಬೋಪುನ್ ಈ ಓಡು ಮಾರೆ ಗಾಡಿ ದೆಕ್ಕುನಟ ಮಿನಿ ಪೋತಾನ ಗಾಡಿ ದೆಕ್ಕುನತ್ ಬೆಂದಿರಿ ಏನ್ ಕೊಣತಿದ್ ಎಂಕ ಅವು ಬೇಜಾರ ಆತ ಕೊಣತ್ ಮಾಡ್ದೆ ಮಾರೆ ಮುಕುಲ್ ಮಕಾರ ಮಲ್ಪು ಅಂಚ ಮಾತ ಮಾರಿ ವ್ಯವಸ್ಥೆ ಆಯ್ತು ಬುಕ್ಕ ನುಂಗಿ ಮೇಯ್ ವಚ್ಚರಿದ್ದು ಪೋದು ಉಂಚೊಟ್ಟಿಗೆ ಬೆಚ್ಚ ಗಾಳಿ ಬರ್ಪುಂಡು ಗಾಳಿ ಬೆಚ್ಚ ಬರ್ತದೆ ಮೈ ಮಾತ ನುಂಗುಂಡು ಆಡೆ ಗವ್ವೆ ಕಚ್ಚೇನು ಇತ್ತಿನ ಇಂಚ ಕಟ್ಟುಂಡು ಹೊರ ರಡ್ಡು ಕಟ್ಟೆ ಹೆಚ್ಚಾಡು ಮಂಡೆ ಚೋಡ್ತುಂಡ ಅಂಚ ಬುಕ್ಕ ಏನ್ ಗಿಚ್ಚನಗೆ ಏನ್ ಮಂಡೆ ಚಾಪ್ತುಂಡು ಕಟ್ಟವಾಡ್ದನು ಐಕ್ಲರ ತರೆ ಚಾಪುಂಡತಿ ಕಟ್ಟವಾಡಬಾರ್ದು ಅಂಚ ಅಂಚ ಐಕ ಯಾನಿತ್ತೆ ಅವು ಕುಲೊಂದೇ ನಲಿಪೆರ ಕಾರಣ ಗೊತ್ತಾನ ವ್ಯವಸ್ಥೆ ಆತುಂಡು ನಮ್ಮಡ ಮೀ ಪುಣ್ಯಟ ಅವ್ರು ತಿನ್ನಿಯರ್ಲ ಯಂತ್ರ ಅವು ಅಲ್ಪ ಉಂಡು ಅವು ಪಿದ ಇರ್ದಕೊಂಡು ಮುಲ್ಪದತ್ತವು ಅವು ಅಪಗಾನಿಸ್ತಾನ ನಡ್ದು ತರ್ಪಾಯಿನ ಅವು ಇಂಚ ಪೋದು ಕುಳ್ಳಿಯೊಟ್ಟಿಗೆ ಇಂಚ ಬರ್ಪು ಇಂಚ ಒಂಜಿ ಕೈ ಬರ್ತದೆ ಬಾಯಿ ಕೊರ್ಪು ತಿನ್ನಿ ಮರೆಕ್ಕವನು ಬಾಯಿ ಕೊರ್ಪು ತಿನ್ನಿ ಆ ಅಂಚು ಮಲ್ತ ನಾನು ಕೊರ್ಪುನ ಆ ಅಂಚೆ ತಿರ್ಗದನಕ ಕೆಪಿ ತಿಕ್ಕಂಡು ಕೆಪಿಕ್ಕಲ ತಲ್ಲು ಐಕು ಜಾಗ ಅವು ಬಾಯಿ ನೆನ್ನು ಓಲ್ ಒಟ್ಟು ತಲ್ಲು ತಲ್ಲು ತಿನ್ನು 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 ಅಂಚ ಮೀನು ಮುರ ಎಂಚ ಮುಳ್ಳು ಬೂತಾಯ ಮುಳ್ಳು ತೆತ್ತು ಕೊರ್ಪುಂಡು ಐಕ್ ಐಕ್ ಮತ್ತ ಉಂಡು ಮೀನು ತಿನ್ಪುಣ ಗೆಂಚ ಮೀನು ತಿನ್ಪುಣ ಮೀನ್ದ ಚಿತ್ರ ಹೊತ್ತುನ ಮೀನು ಒತ್ತಿ ಒಟ್ಟಿ ಕೂಡ ಬರ್ಪುಂಡು ಬೂತಾಯಿ ಬಂಗುಡೆ ಇಂಚ ಓವು ಮುಳ್ಳುದ ಎರ್ರಬ್ಬಾಯಿ ಅಂಚ ಅಂಚ ಮತ ಬರ್ಪುಂಡು ಸುವಾಡಿ ಅಂಚ ಐಕ್ ಓವು ಒತ್ತು ನಾನು ಅವು ಆ ಮೀನ್ಗೆ ಅವು ಅಂಚ ನಿಕ್ಲೆ ಲೆಕ್ಕಜ್ಜಿ ಅಂಚ ಐಕ ಆತ ವ್ಯವಸ್ಥೆ ಒಕ್ಕ ನಲಿಪೆರೆ ನಲಿಪೆರೆಲ್ಲ ಕುಳ್ಳುದೆ ನಮ್ಮ ವ್ಯವಸ್ಥೆ ಇತ್ತಲ್ಲ ಎಂಚಲ್ಲ ಮಂಗೆ ಅಲ್ಪೋಡು ಮಾರೆ ಇತ್ತ ದಾದಲ್ಲ ಮದಿಮೆದ ನಿಂಜಿ ಗಾನ ಐಬಾಮಲ್ ಪೋಡು ಬುಡೆದಿ ಮಾತ್ರ ಊರುದ ಬೋಡತ ಬುಡೆದಿ ಊರುದ ಹಾಕಿದ ಬರೋ ಪಿದೆ ಊರುದ. ಅತ ಅವು ಎಂಚಿನ ಗೊತ್ತುಂಡೆ ಅವು ಬುಕ್ಕ ಅವು ಏರ್ಲ ನಮ್ಮ ಮಕ್ಳು ಮತ್ತ ನಮ್ಮ ಕುಲ ಮಲ್ಲತಿ ಕೈಟ್ ಕಾಸಾಯಿ ಬೆಟ್ಟಿಗೆ ನಂಗೆ ಅಂಚಿತ್ತ ನಕ್ಲನೆ ಮತ್ತ ಎಡ್ಡೆಪ್ಪ ಬುಕ್ಕ ಅಕ್ಕಲು ನಾನು ಆಯೆ ಬೇತೆ ಜಾತಿ ಇದೆ ನಾ ಏನ್ ಮಾಡಿದ್ ಆ ಒಂಜಿ ಅಪವಾದ ಮಲ್ಲೆತ್ತತೆ ಬೇರೆ ಅಂಚ ಅಂದ್ ಬಾಗತ್ತಾರೆ ಅಂಚಾದು ಐಕ್ ಒಂಚೂರು ಯೋಚನೆ ಅಲ್ಪೊಡು ಇತ್ತೆ ಸುರುಕು ಒರಂಜಿ ಅಯ್ಯೋ ದೇವ್ರೆ ಛೇ ಒಂದು ದಾದ ಅಲ್ಪುನು ಇತ್ತೆ ಕೂಲಿಪ್ಪನಗನೇ ಕಡ್ಲೆ ತಿನ್ನೋಡು ತುಕ ಹಾಲು ಬರ್ಪುನ ಕೊಡ್ತಾನೆ.